ಗಾಯ್ಸ್ ನಮಸ್ತೆ ಮಾತಾಡಕ್ಲ. ಸೊ ಹ್ಯಾಪಿ ಕೆಡ್ಡಸ. ಸೊ ಕೆಡ್ಡಸದ ಸ್ಪೆಷಲ್ ಏನ ಪಂಡ ಕುಡುವರಿ. ಸೊ ಕುಡುವರಿ ದುಂಬು ಮಲ್ತೊಂದಿತ್ತೇರು ಕಿನ್ಯಪ್ಪನಂಗಪುರ. ಸೊ ಇತ್ತೆಲ್ಲ ಮಲ್ತೊಂದಲ್ಲೇರ ಅಮ್ಮ ತೂಕ ಕುಡುವರಿ ಎಂಚ ಹಾಕೊಂಡು ಬಂದು ಲಾಯ್ಕ್ ಹಾಕೊಂಡು ತಿಂಡ್ರೆಗ್ ಕೆಡ್ಡಸ ಏನಕ್ಕೆ ಆಚರಣೆ ಮಲ್ಪೇರಿಂದ ಆಡನೆಗೆ ಏನ್ಗ ನಮ್ಮನವರು ಕಮ್ಮಿ ಕುಡುವಾರಿ ಮಾತ್ರ ಕೊಡ್ತೀನಿ ಪಡ್ಡಾಯಿಪುರ ಪುಂಡದಾನ ಕೇಳ್ಪೇರ್ಗೆ ಪುಂಡದಾನ ಆಯ್ತು ಮೂಜಿ ದಿನ ಜ್ವರ ಬರ್ಬಿಡ್ಗೆ ಪುಂಡದಾದ ಮುಂಡೆಗಿದ ಬಲ್ಲೆ ಕ್ಲೋನುಂಡಿಗೆ ಪುಂಡದಾನ ಪಟ್ಟದು ಸೈಡ್ ಮಾಡ್ತೇರ್ಗೆ ಬೊಕ್ಕ ಕೆಡ್ಡ ಸೊಪ್ಪು ಮೂಜಿ ದಿನ ಪುಂಡ ತೆಗಿಡ್ತಾರೆ ಗೊತ್ತೇರಿಗೆ ಪಡ್ಡಾಯಿ ಕತೆ ಅಟ್ಲೇ ಗೊತ್ತಿದ್ದು ನಾ ತೆಂಕ್ಲೇ ಗೊತ್ತಿಜ್ಜಿ ಏನೇ ಆಚರಣೆ ಏನೇ ಕಾಯ್ತಾರೆ ಅಂದ್ರೆ ದುಂಬದ ಕುಲ್ಪನ ಅಂತೇಳಿ ಭೂಮಿ ದೇವಿ ಕೊಂಜ ಒಂದು ಹಿದಯ ಪುಂಜ ಮೂಜಿ ದಿನ ಕೆಡ್ಡ ಸವಂಡ ಆಯ್ತು ಧಾನ್ಯಲೇನು ಪೂರ ಪೊತ್ತುದು ಪೂರ ಒಟ್ಟು ಮತ್ತು ಧಾನ್ಯಲೇನು ಪೂರ ಪೊತ್ತುದು ಭೂಮಿ ದೇವಿಗೆ ಅರ್ಶಿನ ಕುಂಕುಮ ಪೂರ ಪಾಡುವೇರು ಗೊತ್ತಿತ್ತು ನಾವು ಸೇಬ್ರ ಗೊತ್ತಿದ್ದಿ ಅರ್ಶಿನ ಕುಂಕುಮ ಪೂರ ಪಾಡ್ದು ಎಣ್ಣೆ ಪಾಡ್ದು ಭೂಮಿಗೆ ಬೊಕ್ಕ ಒಂದು ಧಾನ್ಯ ಪೂರ ಪೊತ್ತಿನ ದೀಪೇರು ಅಲ್ಪ ಹೂ ಮತ್ತ ದೀದು ಭೂಮಿಗೆ ಎಣ್ಣೆ ಮತ್ತ ಬಿಡ್ಪೇರು ಮೈಪೇರು ಹೌದು ಬೆತ್ತ ಬೆತ್ತ ಕತೆ ಬೆತ್ತ ಬೆತ್ತ ಉಂಡು ಗಾಯಸ್ ಕಡ್ಲೆ ಅಂಚನೆ ಮೂಲು ಎಳ್ಳುಂಡು, ಒಂದು ಕುಡು, ಒಂದು ಅರಿ, ಒಂದು ಪದಂಗಿ. ಸೊ ಈತ ಪೂರ ಮಿಕ್ಸ್ ಮಾಡ್ಕೊಂಡು ಹಾಕೊಂಡು ಕುಡುವರಿ. ಕುಡುವರಿ ಅಂದು ಸೂಪರ್ ಆತಂದು ಕೆಟ್ಟ ಸದ ಕುಡುವರಿ ರೆಡಿ ಆಂಡ್ ಕುಡುವರಿ ಕೈಟ್. ಸೊ ಎರೆಗ್ ಬರ ಕುಡುವರಿ ಬಂಡ ಇಷ್ಟ ಕಮೆಂಟ್ ಮಾಡ್ಲಿ ಅಂತ ಏರ್ ನಂಬರ್ ಇಲ್ಲಾಡುವ ಮಲ್ಪೇರು ತುಂಬ ಏರ್ ನಂಬರ್ ಇಲ್ಲ ಮಲ್ತೊಂದಿರ್ತೇರು ಕಮೆಂಟ್ ಮಾಡ್ಲಿ ಅಂಚನೆ ಏರ್ ಬಡ ಫಾಲೋ ಮಾಡಿದ್ದೇರು ಫಾಲೋ ಮಾಡಿ ಸಪೋರ್ಟ್ ಮಾಡ್ಲಿ ಗಾಯ್.